ನನ್ನ ದುಂಬಗ್ ಇಂಚೆನೆ ನಮ್ಮ ಮನಿ ಪಂದ್ರೆ ಕುಲ್ಯಡ ನನ್ನ ಬಾಕಿದ ಕ್ಷೇತ್ರಡ್ಲ ಒಂದೇ ರೀತಿ ಆಪುನು ಐಕ್ ನಮ್ಮ ಒಂಜಿ ಅಕ್ಲೆಗ್ ಏರೆ ಆವಡು ಒಂಜಿ ಎಚ್ಚರಿಕೆ ಆವಡು ದಯಪಂಡ ನನ್ನ ಬಾಕಿದ ಕೊಡಿಟ್ಟು ಇಂಚಿಂತಿನ ಒಂಜಿ ಕಾರ್ಯಕ್ರಮ ಆನಾಗ ಇದೇ ರೀತಿ ಮನ್ಪುನತೆ ನಮ್ಮ ಸಮಾಜಕ್ಕೆ ಐಕೋಸ್ಕರದಿನಿ ನಮ್ಮ ಸೇರ್ದು ನಮ್ಮ ಒಂಜಿ ಒಟ್ಟಿಗೆ ಸೇರ್ದು ಒಂಜಿ ಖಂಡನೆ ಮನ್ಪರೆ ನಮ್ಮ ಸೇರ್ದ ಅರೆಗಾಯಿನ ಅವಮಾನ ನಂಕಾಯಿನ ಅವಮಾನ ಬಂದು ನಮ್ಮ ಇನ್ನಿಗ ಈ ಬಗ್ಗೆ ನಮ್ಮ ಮಾತಾಡಲಿಲ್ಲ ಒಂಜಿ ಬಿಲ್ಲವ ಸಮಾಜದ ಪರವಾದ ಒಂಜಿ ಖಂಡನೆ ಸಭೆ ಮಲ್ಪಡು ಅರೆಗೊಂಜಿ ನಮ್ಮ ನೈತಿಕವಾದ ಬೆಂಬಲ ಕೊಡು ಪನ್ಪರ ಉದ್ದೇಶ ನಾವು ಇನ್ನು ಸೇರ್ದ ಒಂಜಿ ಅರೆಗೆ ಅವನ ಅವಮಾನ ಆತನೇನು ಬಿಲ್ಲವ ಸಮಾಜ ಖಂಡನೆ ಅನ್ಪುನು ಈಗ ಮಾತಾಡಲ್ಲ ನನ್ನ ಮಿತ್ತು ನನ್ನ ಆ ರೀತಿದ ಒಂಜಿ ಒಂಜಿ ಅವಮಾನ ರೀತಿ ಬೇತೆ ರೀತಿ ಆರೆ ಬಲ್ಲಿಂದ ಎಂಕಲ್ನ ಒಂಜಿ ಅಭಿಪ್ರಾಯ शुक्लां वरदविष्णुं शशिवर्णं चतुर्भुजं प्रसन्नवदनं ध्यायी सर्वविघ्नोपशान्तये शिवगिरीशिखराग्रे दिव्यपद्मासनस्थं वरदमभयहस्तं पापविध्वंसपादं सुजनिकारसेव्यं चारुकारुण्यनेत्रं कलिकलुषविनाशं नौमि नारायणाख्यं नौमि नारायणाख्यं नौमि नारायणाख्यं ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ ಇನಿ ಸಭೆ ಸೇರಿದ ಉದ್ದೇಶ ಪನ್ಪೇನು ನಮ್ಮ ಪ್ರಸಿದ್ಧ ಕೊಂಡನ ಕ್ಷೇತ್ರಡು ಮುರಣಿ ಬ್ರಹ್ಮಕಲಸ ಅಂಡಿ ಬ್ರಹ್ಮಕಲಸ ಆಯ್ನೆಟ್ ಬಕ್ಕ ಅವಳು ಒಂಜಿ ಪೂಜಾ ಕೈಂಕರ್ಯ ನಡಪರಿತಂಡಿ ಐಕೆ ನಮ್ಮ ಸಮಾಜದ ಶಾಂತಿ ನಕಲೇನು ಲೆತ್ತಿತ್ತೇರು ಐಕೆ ಅವು ಅಕ್ಲೇನೆ ಲೆತ್ತದು ಒಂಚೂರು ಪೂಜಾ ಕೈಂಕರ್ಯ ಮನ್ಪುನ ಸಮಯಡು ಐನ ವಿರೋಧ ಮಂತದ್ದು ಎಂಕ್ಲೇನು ಸಮಾಜದ ಒಂಜಿ ಹಿತದೃಷ್ಟಿಗೆ ಒಂಜಿ ಕುಂದುಕೊರತೆ ಬರ್ಬೇಕಂಬಂತೇರು ಅಂಜೆ ನಿರ್ದತ್ರ ಇನಿ ನಮ್ಮ ಸಭೆಟ್ಟು ಒಂಜಿ ಖಂಡನ ನಿರ್ಣಯ ಮನ್ಪಕ ಪನ್ಪುನ ಉದ್ದೇಶಡು ಸಮಾಜದ ದೃಷ್ಟಿಡು ಒಂಜಿ ಕೈ ದತ್ತೊಂದ ಅಂಚಾದೆ ಇನ್ನಿತ ಸಭಾ ಕಾರ್ಯಕ್ರಮದ ಸ್ವಾಗತನು ಮಂತೊಂದುಲ್ಲೆ ಸಂಘದ ಟ್ರಸ್ಟ್ದ ಅಧ್ಯಕ್ಷರು ವೇಣುಗೋಪಾಲ್ ಕೊಲ್ಯ ಒಳ್ಳೆರು ಅಂಜನೆ ಗೌರವ ಅಧ್ಯಕ್ಷರಾಯನ ಗೋಪಾಲ್ ಕೃಷ್ಣ ಸೋಮೇಶ್ವರ ಒಳ್ಳೆರು ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯನ ರೇವತಿ ಕುಂಪಲ ಒಳ್ಳೆರು ಅಂಜನೆ ಈಗಲ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯದ ಅಧ್ಯಕ್ಷರಾಯನ ಹರೀಶ್ ಮಂಡೋಲಿ ಒಳ್ಳೆರು ಮೇರೆಗೆ ಮಾತೆರೆಗಳ ಸ್ವಾಗತ ಮಂದೊಂದು ಅಂಜನೆ ಸೇರಿದ ಮಾತಾ ಸರ್ವ ಸದಸ್ಯರುಗಳ ಸ್ವಾಗತ ಮಂದೊಂದು ಎನ್ನ ಸ್ವಾಗತ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಂತ ಇನಿ ಕೋಟೆಕಾರ್ ಕಿನ್ಯ ಕೊಂಡಾಣ ತಲಪಾಡಿ ಮುನ್ನೂರು ಪೆರ್ಮನ್ನೂರು ಉಲ್ಲಾಲ ಸೋಮೇಶ್ವರ ಗ್ರಾಮದ ವ್ಯಾಪ್ತಿಗಳ ಪಟ್ಟಿನ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯದ ವತಿರ್ದ ಇನಿ ನಮ್ಮ ಸಮಾಜ ಬಾಂಧವ್ಯರು ಇನಿ ಮೂಲು ಸೇರಿದ ವಿಷಯದಾದ ಪಂಡ ಇತಿಹಾಸ ಪ್ರಸಿದ್ಧವಾದ ಶ್ರೀ ಕೊಂಡಾಣ ಶ್ರೀ ಪಿಳಿ ಚಾಮುಂಡಿ ಬಂಟಬಕ್ಕ ಮುಂಡೊತ್ತಾಯ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಬಕ ದೈವದ ಪುನರ್ ಪ್ರತಿಷ್ಠೆದಾನಿ ನಮ್ಮ ಸಮಾಜದ ಕಂಕನಾಡಿ ಗರಡಿ ಕ್ಷೇತ್ರದ ಸಂತ್ರಿಲಾಯನ ಶ್ರೀ ಬಿ ಗಂಗಾಧರ ಶಾಂತ್ರಿಗೂ ಆತಿನೊಂಜಿ ಹವಾಮಾನದ ವಿಷಯಡಿನಿ ನಮ್ಮ ಖಂಡನೆ ಮನ್ಪರಿನಿ ನಮ್ಮ ಸೇರ್ದ ಕರಿನ ಮೇ ತಿಂಗಳು ಶ್ರೀ ಪಿಳಿ ಚಾಮುಂಡಿ ಬಂಟ ಮತ್ತು ಮುಂಡತ್ತಾಯ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವ ಬುಕ್ಕ ಪುನರ್ ಪ್ರತಿಷ್ಠೆ
ಈ ವಿಧಿವಿಧಾನಗಳು ನಮ್ಮ ಕಂಕನಾಡಿ ಬ್ರಹ್ಮ ಬೈದರ್ಕ ಗರಡಿ ಕ್ಷೇತ್ರ ತಂತ್ರಿಲು ಆ ಆನಿ ಬ್ರಹ್ಮ ಕಲಶ ಸದಾನಿ ಮಂಡಲ ಪಾರ್ದು ಅಕ್ಲ ವೈದಿಕ ಕೆಲವು ಕಾರ್ಯಕ್ರಮ ಕೆಲಸ ಕಾರ್ಯ ಮಂತೊಂದು ಪುನಗ ನಮ್ಮ ಕೋಟೆಕಾರು ಪರಿಸರದ ತಂತ್ರಿಲು ಬತ್ತದು ಅರೇನು ಆ ಒಂಜಿ ಕಾರ್ಯಕ್ರಮ ಮನ್ಪಂದಿಲಕ್ಕ ಒಂಜಿ ಘಟನೆ ನಡತದು ಆರು ಮನಸ್ಸಿಗೆ ಬೇಜಾರ ಮಂತದು ಕಣ್ಣ ನೀರು ಪಾಡ್ದು ಆ ಕ್ಷೇತ್ರದ್ದು ತಿರಪೋಯರು ಅವು ನಮ್ಮ ಸಮಾಜಗೂ ಒಂಜಿ ನಮ್ಮ ಸಮಾಜ ಪಂದತ್ತು ಆ ಒಂಜಿ ಕ್ಷೇತ್ರದ ಇಡೀ ಪರಿಸರಗೂ ಒಂಜಿ ಬೇಜಾರದ ವಿಷಯ ದಯಪಂಡ ನಮ್ಮ ಧಾರ್ಮಿಕ ಒಂಜಿ ಪ್ರಸಿದ್ಧವಾದ ಕ್ಷೇತ್ರಡು ಅಂಚಿತ್ತಿ ಘಟನೆ ಆನಗ ಅಲ್ಪ ಬಲಿಷ್ಠವಾದ ಒಂಜಿ ವ್ಯವಸ್ಥಾಪನಾ ಸಮಿತಿ ಇತ್ತು ಆ ಬ್ರಹ್ಮ ಕಲಶೋತ್ಸವದಾನಿ ಆತ್ಮಾತ ನಮ್ಮ ಪರಿಸರದ ಭಕ್ತಾದಿಲು ಸೇರ್ದಿತ್ತನಲ್ಲ ಅವನ್ನಿ ಆನಿ ಆರೊಂಜಿ ಪಿರ ಪೋಪುಲಕ ಫೋನ್ದಿಲಕ ಏರ್ಲ ಒಂಜಿ ಪಾತೆರ್ದು ಉಂತಾಯಿಜೇರು ಆ ಪಿರ ಪೋಪಲಕ ಮಂತೇರು ಅವೊಂಜಿ ಬಾರಿ ಕೇನ್ನಾಗ ಬಾರಿ ಬೇಜಾರಪ್ಪನ ಆ ವಿಷಯಡು ದಯಪಂಡ ನಮ್ಮ ಯಾಪಲ ಪನ್ಪ ನಮ್ಮ ಮಾಧ್ಯಮಡವು ಪೇಪರ್ಡವು ಓಲೆ ಓವು ಅಂದಲ್ಲ ನಮ್ಮ ಹಿಂದೂ ಧರ್ಮ ಒರಿಪಡು ಪನ್ಪನ ವಿಷಯ ಭಾರಿ ಜೋರು ನಡ್ತೊಂದುಂಡು ಆಂಡ ನಮ್ಮ ದೇವಸ್ಥಾನ ಇಂಚಿತ್ತಿನ ಕಾರ್ಯಕ್ರಮ ನಡಪುನಾಗ ಓ ಒಂಜಿ ಘಟನೆ ನಡಪುನಾಗ ತತ್ತದ ಘಟನೆ ನಡಪುನಾಗ ನಮ್ಮ ಇನ್ನು ವಿರೋಧಿಸೋಡು ಎತೆಮಲ್ಲ ಜನ ಅವಡು ಎತೆಮಲ್ಲ ವೈದಿಕ ಪಾಂಡಿತ್ಯ ಪಡೆದಿನ ಮಲ್ಲ ಜನನೇ ಅವಡು ಏರೇ ಅವಡು ನಮ್ಮ ಹಿಂದೂ ಧರ್ಮದ ಒಂದು ವಿಷಯಡು ನಮ್ಮ ದೈವದೇವರನ ಒಂದು ವಿಷಯಡು ಅಂಚಿತ್ತಿ ಘಟನೆ ಒಳಿ ನಡಪನಾಗ ನಮ್ಮ ಏನು ವಿರೋಧ ಮಂತದ್ದು ಏನು ಉಂತ ಇರುತ್ತು ಓಡು ನಮ್ಮ ಖಾಲಿ ಪ್ರೇಕ್ಷಕರಕ ಮನಿ ಪಂದೆ ಕುಲ್ಲುದು ಏನು ಹನುಮಂತರಲ್ಲಿ ದಯಪಂಡ ಬಾಕಿ ಧರ್ಮದಕ್ಲ ಏನು ನೋಟ್ ಮಂತ ತೂಪ ತೆಲಿಪುನಗ ನಮ್ಮ ಮಂತಾರೆ ಬಲಿ ನಮ್ಮ ಒಂಜಿ ಹಿಂದೂ ರಾಷ್ಟ್ರ ಪುನಗ ನಮ್ಮ ಹಿಂದೂದ ಧರ್ಮ ನಮ್ಮ ಸಂಸ್ಕೃತಿ ಒರಿಪೇರ ನಮ್ಮ ತೂಡು ನಮ್ಮ ಯುವ ಜನಾಂಗ ಅಲ್ಲ ಐನೇ ತೂಪುನಿ ದಾದಮೂಲು ನಮ್ಮ ಹಿರಿಯಕ್ಕಲು ಈ ನಮ್ಮನೆ ಮಂತರ ತಾಂದು ಅಜ್ಜದು ಇನಿ ನಮ್ಮ ಪೂರ ಸೇರ್ದ ಆ ಒಂಜಿ ಘಟನೆ ನಡತಿನೆಗೆ ಖಂಡನೆ ಮಂತಾರೆ ವಿಶೇಷವಾದ ನಮ್ಮ ಸಮಾಜದ ಶಾಂತಿಗೂ ಆ ರೀತಿ ಆಯ್ನೆಗೆ ಬಾರಿ ಬೇಜಾರಪ್ಪನು ಅಂಚಾದು ಇನಿ ಪೂರ ನಮ್ಮ ಸೇರ್ದು ಆ ಒಂಜಿ ಘಟನೆಗೆ ಖಂಡನೆ ಮನ್ಪುಣ ಘಟನೆಗೆ ಖಂಡನೆ ಮಂತೊಂದುಲ್ಲ ಐಕ್ಲ ವಿಷಯ ತೆರಿನ ಮಟ್ಟಿಗೂ ಐಟ್ ಇನ್ವಿಟೇಷನ್ಲ ಪುದರು ಗಂಗಾಧರ್ ಶಾಂತಿ ಉಂಡು ಎನ್ಮಸಾರ ಕಾಗಜಿ ಪ್ರಿಂಟ್ ಆಯ್ನ ಒಂಜಿ ಇನ್ವಿಟೇಷನ್ ಕ್ಷೇತ್ರದ ತಂತ್ರಿ ನೀಲೇಶ್ವರ ತಂತ್ರಿ ದಿವ್ಯ ಉಪಸ್ಥಿತಿಯಲ್ಲಿ ವಾಸ್ತುಶಿಲ್ಪಿ ಬೆದ್ರಡ್ಕ ಶ್ರೀ ರಮೇಶ್ ಕಾರಂತೇರ್ನ ಮಾರ್ಗದರ್ಶನಡು ಗರಡಿರಿ ಅಲ್ಲಿ ನಡೆಯುವ ವಿವಿಧ ಕಾರ್ಯಕ್ರಮ ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಲ ಗರಡಿ ಕ್ಷೇತ್ರದ ತಂತ್ರಿಗಳಾದ ಶ್ರೀ ಗಂಗಾಧರ್ ಶಾಂತಿಯವರ ನೇತೃತ್ವದಲ್ಲಿ ಹಾಗೂ ಚರಣ್ ಬೇಬಿ ನಾರಾಯಣ ಪಂಡಿತ್ ಕುಂಪಾಲ ಇವರ ದಿವ್ಯ ಉಪಸ್ಥಿತಿಯಲ್ಲಿ ನಡೆಯಲಿರುವುದು ಈತ ಮಾತ ಉಪ್ಪುನಾಗ ಒಂದು ಏರ್ಲ ಬತ್ತದವಳು ಲೆಪ್ಪಂದ ಏರ್ಲ ಅವಳು ಆ ಕಾರ್ಯ ಒಂದು ವಿಧಿವಿಧಾನ ಮಂತರೆ ಬರ್ಪೂಜೆರು ಅಂಚಾದು ಐತೊಟ್ಟಿಗೆ ಅವೊಂಜಿ ಬಲಿಷ್ಠ ವ್ಯವಸ್ಥಾಪನಾ ಸಮಿತಿಡು ಮಸ್ತ್ ಜನ ಪುಲ್ಲೇರು ಐಟು ಏರ್ಲ ಒಂಜಿ ನರಮನಿ ಪಾತೆರಂದೆ ಆ ರೀತಿದೊಂಜಿ ಘಟನೆ ಆನಾಗ ನಮ್ಮ ಐನು ಖಂಡಿಸವಡ ಆಯ್ನಾನೆ ದಯಪಂಡ ನನ್ನ ದುಂಬಗ್ ಇಂಚೆನೆ ನಮ್ಮ ಮನಿ ಪಂದೆ ಕುಲ್ಯಡ ನನ್ನ ಬಾಕಿದ ಕ್ಷೇತ್ರಡ್ಲ ಅಂದೇ ರೀತಿ ಆಪನು ಐಕ್ ನಮ್ಮ ಒಂಜಿ ಅಕ್ಲೆಗ್ ಏರೇ ಅವಡು ಒಂಜಿ ಎಚ್ಚರಿಕೆ ಆವಡು ದಯಪಂಡ ನನ್ನ ಬಾಕಿದ ಕೊಡಿಟ್ಟು ಇಂಚಿಂತಿನ ಒಂಜಿ ಕಾರ್ಯಕ್ರಮ ಆನಾಗ ಇದೇ ರೀತಿ ಮನ್ಪುನತೆ ನಮ್ಮ ಸಮಾಜಕ್ಕೆ ಐಕೋಸ್ಕರದಿನಿ ನಮ್ಮ ಸೇರ್ದು ನಮ್ಮ ಒಂಜಿ ಒಟ್ಟಿಗೆ ಸೇರ್ದು ಒಂಜಿ ಖಂಡನೆ ಮನ್ಪರೆ ನಮ್ಮ ಸೇರ್ದ ಗಿಡ ಪೂರಕ್ಲೆಲ್ಲ ಒಂಜಿ ವಿಷಯ ಮನೆಯರೇ ವ್ಯಕ್ತ ಮನ್ಪ ಸಮಾಜ ಕೊಲ್ಯ ಸೋಮೇಶ್ವರ ಈ ಒಂಜಿ ಸಂಘದ ವತಿರ್ದು ಇತಿಹಾಸ ಪ್ರಸಿದ್ಧ ಕಾರಣಿಕ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಕೊಂಡಾನಡು ಒಂಜಿ ನಡತಂಚಿನ ಒಂಜಿ ಎಲ್ಲಿಯ ವಿಷಯದ ಬಗ್ಗೆ ಈ ಒಂಜಿ ಪಾತ್ರ ಮಾತ ಸೇರಿದ ಬಂದುಲೆ ನಮ್ಮ ಆರಾಧ್ಯ ಮನ್ಪುನ ಅಂಚನೆ
ಮಾತೆರ್ನ ಹಿಂದೂ ನಗನ ಭಾವನೆದ ಒಂಜಿ ಆರಾಧ್ಯ ಕ್ಷೇತ್ರವೈನ ಶ್ರೀ ಕ್ಷೇತ್ರ ಕೊಂಡಾನಡು ಗರುಡಿ ಕ್ಷೇತ್ರದ ತಂತ್ರಿಗಳೇನ ಗಂಗಾಧರ ಶಾಂತಿ ಮೇರಿನ ಒಂಜಿ ಉಪಸ್ಥಿತಿಡು ವೈದಿಕ ವಿಧಿವಿಧಾನ ನಡೆದೊಡಿತು. ಬಹುಶಃ ಈ ಒಂಜಿ ವೈದಿಕ ವಿಧಿವಿಧಾನಲು ಕೇವಲ 6 ಪಂಡದ ಅಲ್ಪ ಬೈದಿನತ್ತು ಮಾತ ಒಂಜಿ ಪ್ರಶ್ನೆ ಚಿಂತನದ ಪ್ರಕಾರ ಈ ಒಂಜಿ ಶಾಂತಿಲನ ಮುಖಾಂತರ ಒಂಜಿ ಬ್ರಹ್ಮ ಕಲಶೋತ್ಸವ ನಡಪಡು ಪನ್ಪನ ಮಾತೆರ್ನ ಹಿತಾಸಕ್ತಿದ ಒಂಜಿ ಭಾಗವಾದ ಆರು ಆ ಒಂಜಿ ಪೂಜಾ ಕೈಂಕರ್ಯಗೂ ಬತ್ತಿತ್ತೇರು ಬಂದುಲೆ 6 ಬತ್ತಿದು ಆ ಒಂಜಿ ಕ್ಷೇತ್ರದ ಧಾರ್ಮಿಕ ವಿಧಿವಿಧಾನನು ಪ್ರಾರಂಭ ಮಲ್ಪನ ಸಂದರ್ಭಡು ಅಲ್ಪದ ಐಕೆ ಸಂಬಂಧಪಟ್ಟನಕಲು ಅರೆಗೆ ಆ ಒಂಜಿ ವೈದಿಕ ವಿಧಿವಿಧಾನಗಳು ಮನಪೆರೆ ಅನೂಕರಂದೆ ಅರೆನು ಅವಮಾನ ಮಂತಿನಂಚಿನ ವಿಚಾರದ ಬಗ್ಗೆ ನಮ್ಮ ಸೇರೆ ಮುಲ್ಪ ಸೇರ್ದ ಬಂದರೆ ಬಹುಶಃ ಒವೇ ಒಂಜಿ ವ್ಯಕ್ತಿ ಆದಪ್ಪು ಅಥವಾ ಒವೇ ಒಂಜಿ ವೈದಿಕರಾದಪ್ಪು ಅಕ್ಲೇನು ಲೆಪ್ಪುನಿ ನಮ್ಮ ಆ ಒಂಜಿ ವಿಧಿವಿಧಾನ ಕಾರ್ಯಕ್ರಮ ಮಲ್ಪೆರೆ ಅಂಡ 6 ವಿಧಿವಿಧಾನ ಕಾರ್ಯಕ್ರಮ ಮಲ್ಪೆರೆ ಪ್ರಾರಂಭ ಮಲ್ಪನಗ ಐನು ಮನ್ಪೆರೆ ಬಲ್ಲಿ ಪನ್ಪಿನ ಒಂಜಿ ವಿಚಾರನು ನಂಗೆ ಮಸ್ತ್ ಬೇಜಾರ ದಯಪಂಡ ನಮ್ಮೈನಿ 14ನೇ ಶತಮಾನ ಇಜ್ಜಿ ಬಂದಲೆ ನಮ್ಮೈನಿ ಆಧುನಿಕ ಯುಗಟುಲ್ಲ ಪ್ರತಿ ಒಂಜಿ ವೈದಿಕ ವಿಧಿವಿಧಾನ ಮಲ್ಪರಂಡ ಐಕ್ ಕಲ್ತುದುಪ್ಪಡು ಆಯ್ನ ಅನುಭವ ಪಡು ಅದನ್ನ ಐಕ್ ಪಾಂಡಿತ್ಯ ಪಡು ಆ ಪ್ರಕಾರವಾದ ಮಾತ್ರ ಇನಿ ವೈದಿಕ ವಿಧಿವಿಧಾನ ಮಲ್ಪರೆ ಒವ್ವೇ ಒಂಜಿ ಸಮಾಜ ಅತ್ತನೆಲ್ಲ ಒವ್ವೇ ಒಂಜಿ ತಂತ್ರಿನ ಕುಲ ಐಕ್ ಒಂಜಿ ಬರ್ಪೇರು ಅವೇ ಪ್ರಕಾರವಾದ ನಮ್ಮ ಬಿಲ್ಲವ ಸಮಾಜದ ಕ್ಷೇತ್ರದ ತಂತ್ರಿಲೇನ ಗಂಗಾಧರ ಶಾಂತಿಲ ಬತ್ತಿತ್ತೇರೆ ಅಂಡ ಅರೆಗೆ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಅವಮಾನ ಮಲ್ತಿನಂಚಿನ ವಿಚಾರ ಇನ್ನು ಮಾತೇಳಿ ನಂಗೊಂಜಿ ಮಸ್ತ್ ಬೇನೆ ತರ್ಪನಂಚಿನ ವಿಚಾರ ದಯಪಂಡ ಹಿಂದೂ ಸಮಾಜ ಪಂಡ ಸನಾತನ ಹಿಂದೂ ಸಮಾಜ ಮಲ್ಲ ಆಳದ ಮರ ಐತಿಲಕ ಆಯ್ತಾ ಬೇತೆ ಬೇತೆ ಕೊಂಬಲು ರೆಂಬೆ ಕೊಂಬೆಲು ಮಾತ ಬೇತೆ ಬೇತೆ ಸಮಾಜ ಆ ಸಮಾಜ ಆ ಒಂಜಿ ಆಲದ ಮರ ಬಲಿಷ್ಠವಾದ ಬುಲೋಡಂಡ ಆಯ್ತಾ ರೆಂಬೆಲು ಮಾತ ಬೋಡುಗೆ ಅಂಡ ಇನ್ನಿತ ತಿಳೋ ದಾದ ಒಂದು ಬಂಡ ಆ ರೆಂಬೆನು ಒಂಜೊಂಜ ರೆಂಬೆನು ಕಟ್ ಮಂತದು ಆ ಕಾಲ ಹಿಂದೂ ಸಮಾಜನು ಅಲಿಪುರಂಚಿನ ವ್ಯವಸ್ಥೆ ನೀನು ಮಂತೊಂದಿಲ್ಲ ದಯಪಂಡ ಇನಿ ಏರ್ಲ ಒರೇ ವೈದಿಕ ರಾವಡಂಡ ಐಕ್ ಮಸ್ತ್ ಕಷ್ಟ ಉಂಡು ಐಕ್ ಮಸ್ತ್ ಪಾಂಡಿತ್ಯ ಉಂಡು ಆನೆಲಟ್ಟು ಬಿಲ್ಲವ ಸಮಾಜದ ತಂತ್ರಿಲ್ಲ ಐಕ್ ಬೊಡಪುರಂಚಿನ ವಿದ್ಯೆ ಪಾಂಡಿತ್ಯನ ಪಡೊಂದು ಬೈದಿನಾರು ಅಂಡ ಕೇವಲ ಕೆಲವೇ ಒಂಜಿ ಸ್ವಾರ್ಥಿ ನಕ್ಲನ ಒಂಜಿ ಸ್ವಾರ್ಥದ ಪರವಾದ ಇನಿ ಅರೆಗೆ ಅಲ್ಪ ಪೂಜಾ ವಿಧಿವಿಧಾನ ಮನ್ಪರೆ ಅವಕಾಶ ತಿಕ್ಕಿದಿಜಿ ನೀವು ದಯಗ್ ಅಲ್ಪಿತ್ತನ ಮಾತ ಬೇತೆ ಬೇತೆ ಸಮಾಜದ ಕಲಾದುಪ್ಪು ಅದನ್ನ ಮಲಮಲ್ಲ ವ್ಯಕ್ತಿ ನಕಲು ನೆಕ್ ದಾಯ ಮನಿತಿದ್ದೀರಿ ಅಕ್ಲ ಮನಸ್ಸಿಗೆ ಬೇಜಾರಾದ ಅಕ್ಲೆ ಪ್ರೇವ ದಾಯ ಕಡಪುರ್ಜೇರ್ ಪನ್ಪುಡ ನಮ್ಮ ಆಲೋಚನೆ ಮಲ್ಪಡು ದಯಪಂಡ ಇನಿ ಗಂಗಾಧರ ಶಾಂತಿ ಆತನ ಅವಮಾನ ಅವು ಕೇವಲ ಗಂಗಾಧರ ಶಾಂತಿಗೆ ಆತನ ಮಾತ್ರ ಎತ್ತು ಪ್ರತಿಯೊಂದು ಬಿಲ್ಲವ ಸಮಾಜದ ಬಿಲ್ಲವ ಬಂಧುಲೆ ಆತನ ಅವಮಾನ ಬಂದು ಯಾನೆನ್ನುವೆ ದಯಪಂಡ ಕೇವಲ ಗಂಗಾಧರ ಶಾಂತಿ ಆರು ಬಿಲ್ಲವ ಸಮಾಜ ಪ್ರತಿಧ್ವನಿಸಿನ ವೈದಿಕ ಆರು ಪಂಡಿತರು ಆರು ಹಲವಾರು ಕಡೆಟ್ ನಮ್ಮ ಬೇತೆ ಬೇತೆ ಧಾರ್ಮಿಕ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮ ಅಂತಿನಾರು ಅಂಡ ಈ ಒಂದು ಕ್ಷೇತ್ರದವರೆಗೆ ಮಲ್ಪೆರೆ ದಾಯಗ್ ಅವಕಾಶ ಕೊರ್ಜೇರು ಪನ್ಪೆರೆ ನಾವು ಮಸ್ತ್ ಆಲೋಚನೆ ಮಲ್ಪಟ್ಟು ಬಂದಿಲ್ಲ ಇನಿ ನಮ್ಮ ಕೇವಲ ಒಂಜಿ ವ್ಯಕ್ತಿ ಅಥವಾ ಒಂಜಿ ಸಮಾಜದ ಬಗ್ಗೆ ನಮ್ಮ ಪ್ರಾರ್ಥನೆ ಎತ್ತು ಕೇವಲ ಒಂಜಿ ವ್ಯಕ್ತಿ ನಮ್ಮ ಟೀಕೆ ಮಲ್ಪನೆ ಎತ್ತು ಈ ಒಂದು ವ್ಯವಸ್ಥೆಗೆ ದಾದ ಕಾರಣ ಅಂಡು ಆ ಕಾರಣಕ್ಕೂ ಆಯ್ತ ಕಾರಣ ಅವಿನಕ್ಕೆ ದಾದ ಒಂಜಿ ನಮ್ಮ ದಾದ ವ್ಯವಸ್ಥೆ ಮಲ್ಪಲ್ಲಿ ಪನ್ಪದ ಬಗ್ಗೆ ನಾವು ಪಾತಿರೋಡು ಕೇವಲ ಗಂಗಾಧರ ಶಾಂತಿ ಇನಿ ಆದಪ್ಪು ಎಲ್ಲ ಬೇತೆಗಳಿಗೆ ಅವಕಾಶ ಉಂಡು ಕೇವಲ ಗಂಗಾಧರ ಶಾಂತಿ ಆರ್ಲ ಒಂಜಿ ವೈದಿಕ ವಿತ್ತಿ ಬಳಿದ್ನಾರು ಆವಿದಲ್ಲ ಬೇತೆ ವೈದಿಕ ವ್ಯಕ್ತಿ ಮಂದ್ಬಿನಕ್ಲು ಕೇವಲ ಸ್ವರ್ಗದ ವೈದ್ಯನಕ್ಲತ್ತು ಅಕುಲ ಕಲ್ತದು ಅಕ್ಲನ ವಿದ್ಯೆ ಪಾಂಡಿತ್ಯ ಕಲ್ತದ ಅಕುಲು ಆ ಒಂಜಿ ವೃತ್ತಿನ ಮಲ್ಪನಕಲು ಈ ನೆಲೆಟ್ಟು ನಮ್ಮ ಮಸ್ತ್ ಬಿಲ್ಲವ ಸಮಾಜದ ಬಂದು ನಕಲು ಮಸ್ತ್ ಆಲೋಚನೆ ಮಲ್ಪಡು ಅರೆಗಾಯಿನ ಅವಮಾನ ನಂಕಾಯಿನ ಅವಮಾನ ಬಂದು ನಮ್ಮ ಇನ್ನಿಗ ಆ ಈ ಬಗ್ಗೆ ನಮ್ಮ ಮಾತಾಡಲಿಲ್ಲ ಒಂಜಿ ಬಿಲ್ಲವ ಸಮಾಜದ ಪರವಾದ ಒಂಜಿ ಖಂಡನೆ ಸಭೆ ಮಲ್ಪಡು ಅರೆಗೊಂಜಿ ನಮ್ಮ ನೈತಿಕವಾದ ಬೆಂಬಲ ಕೊಡು ಪನ್ಪನ ಉದ್ದೇಶ ನಾವು ಇನ್ನು ಸೇರ್ದ ಬಂದುಲೆ ಈ ಒಂಜಿ ಸಭೆಗೆ ಬೈದ ನಿಕ್ಲು ಮಾತಿರಗಿಲ್ಲ ನಿಕ್ಲು ಮಾತಿರಲ್ಲ ಈ ಒಂಜಿ ವಿಚಾರದ ಬಗ್ಗೆ ನಿಕ್ಲು ಆತ್ಮವಿಮರ್ಶೆ ಮಲ್ಪಲೆ ಇನಿ ಅರೆಗಾಯಿನ ಅವಮಾನ ನನ್ನ ದುಂಬುಗೆ ಏರಗಿಲ್ಲ ಆಯರ ಬಲ್ಲಿ ಪನ್ಪಿನ ಒಂಜಿ ವಿಷಯನ ಪನೊಂದು ಈ ಸಂದರ್ಭ ರಡ್ಡ ಪಾತ್ರ ಅವಕಾಶ ಕೊಡ ನಿಕ್ಲು ಮಾತಿಲ್ಲ ಒಳ್ಳೆ ಸ್ವಲ್ಪ ತಂದ ಒಂದು ಎನ್ನ ರಡ್ಡ ಪಾತ್ರ ಸರ್ವೇ ಜನ ಸುಖಿನ ಬಂತು ಇತ್ತೆ ಅವೇ ಬೆಳವಣಿಗೆ ತೆಮ್ಮುರನಿ ಕೊಂಡನ ಕ್ಷೇತ್ರಡು ಅಲ್ಪ ಬ್ರಹ್ಮಕಲಶ ಅಲ್ಪ ನಮ್ಮ ಗಂಗಾಧರ ಶಾಂತಿಗೆ ಅಲ್ಪ ಅವಕಾಶ ಕೊಡಂದೆ ಅರಿನು ಮಸ್ತ್
ರೀತಿಡ್ ಬೇತೆ ಬೇತೆ ರೀತಿ ಅವು ಸರಿಯಾತಿ ಚಿಂದು ಸರಿಯಾತಿ ಜೌದಾಯಗ ಬಂತೀನಿ ಚಿಂದಾನೆ ಮಾಡ್ತೀನಿ ಅಂಚ ಅರೆಗೊಂಜಿ ಅವಮಾನ ಅಂತದ್ದು ಅರೆನು ಪಿರಗಡ ಪುಡ್ತೀರಿ ಅವು ಅರೆಗೆ ಅವಮಾನ ಆತನ ನಾವು ಒಂಜಿ ಬಿಲ್ಲವ ಸಮಾಜಗೂ ಅವಮಾನ ಆತನ ನಮ್ಮ ಲೆಕ್ಕ ಆ ಒಂಜಿ ರೀತಿಡ್ ಅವು ನಮ್ಮ ಅವನಿ ಅರೆಗೆ ಅವನ ಅವಮಾನ ಆತನೇನು ಬಿಲ್ಲವ ಸಮಾಜ ಖಂಡನೆ ಅನ್ಬೋದು ಈಗ ಮಾತಾಡಲ್ಲ ನನ್ನ ಮಿತ್ತು ನನ್ನ ಆ ರೀತಿದ ಒಂಜಿ ಒಂಜಿ ಅವಮಾನ ರೀತಿ ಬೇತೆ ರೀತಿ ಆರೆ ಬಲ್ಲಿಂದ ಎಂಗೆಲ್ಲ ಒಂಜಿ ಅಭಿಪ್ರಾಯ ಅಂಜನೆ ಐತ ಎಡ್ಡೆ ತೆರೆದಿನಾರು ನಮ್ಮ ತಂತಿರ್ಲು ಉಲ್ಲೇರು ಅರ್ಧಾಗಿ ನಮ್ಮ ಅರ್ಧಲ್ಲ ಎಂಗೆಲ್ಲ ಪ್ರಾರ್ಥನೆ ಯಾರು ಇಡೀ 17 ಸಮುದಾಯ ಒಟ್ಟಾಗಿ ಮನ್ಪುನಾರು ನೇಂದ ಅಂಚ ಮಂತಾರೆ ಅರೆಗೆ ನನಗೆಲ್ಲ ಸಾಧ್ಯತೆ ಉಂಟು ಒಂಜಿ ಮಾತ ಸಮುದಾಯ ಇರ್ತದೆ ಅವನು ಸರಿ ಮನ್ಪುನ ಒಂಜಿ ಸಾಧ್ಯತೆ ಉಂಡು ಅರೆಗೆ ಸಾಧ್ಯತೆ ಉಂಟು ಮಾತ ಸಮುದಾಯದಲ್ಲಿ ಇರ್ತದೆ ಮಾತಾಡಲ್ಲ ಒಂಜಿ ಒಟ್ಟು ಸೇರಿಸದು ಅವನು ಸೌಹಾರ್ದ ರೀತಿ ಒಂಜಿ ಮನ್ಪುನ ಒಂಜಿ ಅವರಿಗೆ ಅವಕಾಶ ಉಂಟು ಅವರಿಗೆ ಸಾಧ್ಯತೆ ಎಲ್ಲ ಉಂಟು ಅವ್ರ ಒಂಜಿ ಮಾತ ಸಮುದಾಯದ ಒಂಜಿ ಮುಖ್ಯಸ್ಥರಾದು ಅಂಚ ಆ ರೀತಿ ಅರೆಗೊಂಜಿ ಎಂಕಲೊಂಜಿ ಪ್ರಾರ್ಥನೆ ಆರೊಂಜಿ ಸೌಹಾರ್ದ ರೀತಿ ಬಗೆಹರಿಸೋಡು ಒಂದೊಂಜಿ ಈ ಒಂಜಿ ಆತನಕ್ಕೆ ನಮ್ಮ ಒಂಜಿ ಖಂಡನೆ ಉಂಡು ಅದಕ್ಕೆ ನನ್ನ ಮಿತ್ತು ಅಂಚಿನ ರೀತಿ ಆರೆ ಬಲ್ಲಿ ಪಡೆದು ಎಂಕ್ಲು ಕೇಂದ್ರನು ದೇವಸ್ಥಾನ ನಮ್ಮ ದೈವಸ್ಥಾನಡು ಅಂಚಿಂತಿನ ಘಟನೆ ಮತ ಆಯರೆ ಬಲ್ಲಿ ಪನ್ಪುನ ಒಂಜಿ ವಿಷಯ ಅಂಚನೆ ನಮ್ಮ ಸಮಾಜದ ಶಾಂತಿಗೆ ಒಂಜಿ ಅವಮಾನ ಆತನ ಪನ್ಪುನ ಒಂಜಿ ವಿಷಯ ನಮ್ಮ ಮೂಲು ಸೇರ್ದೀನಿ ಮೇನ್ ವಿಷಯ ಅನ್ನಗ ನಾನು ಎಕಡ್ಲ ಪಂಡೆ ಪಾತೇರ್ನಾಗ ನಮ್ಮ ದೈವಸ್ಥಾನಡು ಅಂಚಿನ ಘಟನೆ ಆಯರೆ ಬುಡ್ರನೆ ಬಲ್ಲಿ ಒವ್ವೆ ವ್ಯವಸ್ಥಾಪನಡು ಬೂರಗಡೆಟ್ಲ ಅಕ್ಲಕ್ಲ ಉಲಾಯ್ದ ಕಚ್ಚಾಟ ಉಂಡು ಆ ಕಚ್ಚಾಟನು ಇಡೀ ಊರಿಗೂ ತೆರಿಪೋನೆತ್ತು ಒಂಜಿ ಆ ಬ್ರಹ್ಮಕಲಶ ಆತ್ಮಲ್ಲ ಒಂಜಿ ಬ್ರಹ್ಮಕಲಶ ವೈದಿಕ ವಿಧಿವಿಧಾನ ಆನಾಗ ಊರ್ದ ಜನಕ್ಕಲು ನಮ್ಮ ದುಂಬದ ಫ್ಯೂಚರ್ದ ಜವನೇರು ಐನು ತೂದು ಅಕ್ಲೆ ಐನು ಕಲ್ಪೇರ್ನೆ ಇಂಚ ಕಚ್ಚಾಟ ಮನ್ಪುನಿ ಐಕೋಸ್ಕರ ಅದು ನಮ್ಮ ಇನಿ ಮೂಲು ಅವೊಂಜಿ ಮೇಯ್ನ್ ವಿಷಯಡು ಮೂಲೆ ನಮ್ಮ ಲೆಪ್ಪರೆ ಕಾರಣ ಅಂಚಿತ್ತಿನ ಘಟನೆ ವಲೆ ಆಯರೆ ಬಲ್ಲಿ ಅಂಚಿತ್ತಿನ ಆನಾಗ ನಮ್ಮ ಇನ್ನು ವಿರೋಧ ವ್ಯಕ್ತಪಡಿಸೋಡು ದಾಪಂಡ ಏತೆ ಮಲ್ಲ ಜನ ಕಾಸುಡು ಏತೆ ಮಲ್ಲವಾಡು ಹತ್ತು ಪೌರಹಿತ್ಯಡು ಏತೆ ಮಲ್ಲ ಜನವಾಡು ನಮ್ಮ ಏನು ವಿರೋಧ ಮನ್ಪಡು ಅಪ್ಪಗ ಮಾತ್ರ ನಮ್ಮ ಸಮಾಜ ನಮ್ಮ ಹಿಂದೂ ಸಮಾಜ ಒರಿಯರೆ ನಮ್ಮ ಧರ್ಮ ಒರಿಪುಂಡು ಐಕೋಸ್ಕರದು ಇನಿ ಈ ಒಂಜಿ ಸಭೆ ಲೆಪ್ಪರೆ ಕಾರಣ ಬಕ್ಕ ವೈದಿನ ಮಾತ ನಮ್ಮ ಸಮಾಜ ಬಾಂಧವರಿಗೂ ಎಂಗ್ಲ ಬಿಲ್ಲವ ಸಮಾಜ ಕೊಲ್ಯ ಇಂದೆತ ಒತ್ತಿರ್ದು ತುಂಬು ಹೃದಯದ ಧನ್ಯವಾದ ಬತ್ತು ಒಟ್ಟು ಸೇರಿದ ಇಂಚೆನೆ ಎಂಕಲ್ನ ಒಗ್ಗಟ್ಟು ದುಂಬು ಒವೇ ಒಂಜಿ ವಿಷಯ ಇಡ್ಲ ಉಪ್ಪುನಾಗ ಬಲೆ ನಮ್ಮ ಒಗ್ಗಟ್ಟನ್ನು ತೂಪವಾಗ ಪಂಡದು ಇನ್ನಿತ ಈ ಸಭೆಯನ್ನು ಮುಕ್ತಾಯ ಮನ್ಪೆ ಬೈದಿನ ಮಾತೆರೆಗ್ಲ ಧನ್ಯವಾದ.